ಎನ್ನ ಕುಲದೇವರನ್ನು ಉಡಲು ಎನ್ಯೊಂದು ದಾರದ ಕೂಡುದ ವಿಚಾರ ಚಾವಡಿ ಪ್ರವೇಶ ಮತ್ತೆ ಮನಸ್ಸಿಗೆ ಬಾರಿ ಸಮಾಧಾನ ಧರ್ಮಣ್ಣಗೂ ಜಯವಾಡು ಪಂಪನ ಜಯಘೋಷ ಮುಂದಿನ ಮಾತ ಕೇನ್ನಗ ಮನಸ್ಸಿಗೆ ಸಮಾಧಾನವನ್ನು ಏಪಲಕ್ಕೆ ವಿಚಾರ ಚಾವಡಿ ಪ್ರವೇಶ ಮತ್ತೆ ಪ್ರಜೆಗಳ ಯೋಗಕ್ಷೇಮ ವಿಚಾರ ಮತ್ತೊಂದೆ ರಾಜಕೀಯ ವಿಷಯದ ಸಮಸ್ಯೆ ಹೆಚ್ಚಿ ಎನ್ನಚ್ಚಿನ ಭಾಗ್ಯಶಾಲಿ ಪ್ರಪಂಚ ರಟ್ಟಿ ಜನ ಜೋಕಲಿಗೆ ಅಮ್ಮೆಯಾನು ಮಲ್ಲಾಲ ಪೊಣ್ಣು ಮಗಳು ಕಾರುಣ್ಯದ ಪುದರಿದ್ದೆ ಬೊಕ್ಕರಿಗೆ ಮಗೆ ನರಸಿಂಹ ಎಂದು ಪೊಣ್ಣು ಮಗಳ ವಿಷಯ ತರಬೇತಿ ಮಕ್ಕಳ ಸಾಧ್ಯ ಬೋಡಾದಿ ವಿದ್ಯೆ ಕಲ್ತು ಅರಮನೆ ದೇವರು ಆಂಡ ಎನ್ನ ಮಗನ ವಿಷಯ ಪಂಡಿನ ಪಾತ್ರ ಕೇನಂದೆ ಒಂಜಿ ದಿನದ ಅರಮನೆ ಉಂತುಜಿ ಊರಿಡೀ ತಿರ್ಗೊಂದುಳ್ಳೆ ಮುರಾಣಿ ನಮ್ಮ ದಳವಾಯಿಟ್ಟು ಬೋಟ್ ಪಿದಾಡ್ದೆ ಬೋರ್ಚಿ ಮಟ್ಟ ಕೇಂದ್ರ ಪೀದಾಡ್ದು ಪೋತೆ ಆಂಡ ಒಂಜಿ ಸಮಾಧಾನ. ಅಪ್ಪಾಜಿ ನಮಸ್ಕಾರ. ಅಂದಮ್ಮ. ಓ. ಅಮ್ಮೆರಿಗೆ ನಾನು ಒಂದು ನಮಸ್ಕಾರ ಕೊಡ್ತಾರೆ ಬ್ರಹ್ಮಣ್ಣ. ಆ ತಂಡಲ ನೀರೇ ಪಡೆದು ಕೊರ್ನತ್ತಿ. ಎಂಗೆ ಈ ಪುಟ್ಟನಿಗೆ ಸಂಬಳ ಕೊಡ್ತಿ? ಅವರ ಎಷ್ಟು ಪಡೆದು ಕೊರ್ನತ್ತಿ అని. ನಿಕ್ಲಿಗೆ ಯಾರಿಗಾತಲ ಇಂಚಿ ಒಂದು ಮಗೆ ಉಂಡ. ನಿಕ್ಲೆಗೆ ಏರೆಗಾಲ ಇಂಚಿನ ಮಗೆ ಉಂಡದು ಕೆನ್ನಗ ಇಂಚಿನ ಅಮ್ಮೆ ಉಂಡದು ಏರ ಜೋಪುದ ಕೇಳಿ ಗೊತ್ತಾಗುದು ಎರಡು ದಾಯ ಇರ ನಮಸ್ಕಾರ ಕೊರ್ನಿ. ಎಲ್ಲ ಊರು ದಕ್ಕದಾರ ಮನೆಯಲ್ಲಿ ಅಮ್ಮೆ ಮಗಕ್ಕೆ ಸಮಾಜ ತೋಜೋಡು ದಾನ ಎಡ್ಡೆ ಬಾತಿ ಸೈಕ್ ಕೊರ್ನಿ ಅಂದೆ. ಅಪ್ಪಾಜಿ, ಈ ನನ್ನ ಬಗ್ಗೆ ಬಾರಿ ಪಿರಾಳು ದಪ್ಪ ಪ್ರಚಾರ ಮಾಡ್ತಾರೆ. ನಿಕ್ಲೆಗೆ ಬೋಡ ನಿಮ್ಮ ಅಗತ್ಯ ಅಂತ ಎರಡು ನಿಜ ದೇವರ ಬೆಚ್ಚೋಡ್ ಬಾತು ನಿಕ್ಲೆಗೆ ಅಗತ್ಯ ಎನ್ನ ಪಿರಾವುದು ನಿಕ್ಲೆಗೆ ಎಂತೆ ನೀನು ಮಾಡ್ಕೊಂಡು ಅಗತ್ಯ ತೀರ್ನ ದುಡ್ಡು ಬನ್ನಿ ಎನ್ನ ಬಗ್ಗೆ ಸಮಾಜಕ್ಕೆ ಮಾರ್ಕೆ ಪೆಟ್ಕ ನಿನ್ ಬಂದು ಬರ್ಬಾರ್ಗೆ ಅಂದ್ರೆ ಒಂದು ಅಮ್ಮೆ ಮಗನ ಬಗ್ಗೆ ಅಂತ ಕೊಡ್ತಾನ ಉಂಡ ಊರ್ದಕ್ಲೆಲ್ಲ ನನ್ನ ಮಗಲೇ ನಮ್ಮ ಸೇರಿ ಅಂದ್ರೆ ಈ ಬೈಪನ್ನ 4000 తెತ್ತಿలేక ಯಾನಾದ್ರು ಬರೀತಿನ ತಿಂಪುಡ ಏರ್ಲೇಕ ಬಿಡೆ ಎರಡು ಕೈತರನ ಕೂರು ಅಂಚೆ ನನ್ನ ಕತೆ ಬರ್ತಿರ್ಲಿ ಇದ್ದೆ ನನ್ನ ಬಾಯಿ ಬಿಟ್ಟು ಬರ್ತಿರ್ಲಿ ಇರು ಬಾರಿ ಬಂದು ಬರ್ತಿದ್ರು. ಆ ಇತ್ತ ಪೋಡಿ ಅಂಡ ಇಲ್ಲಿ ಮಗಕ್ಕೆ ಗೊತ್ತಾಂಡ ಇತ್ತ ಜೋರ್ ಮಾಡ್ಪೇಲ ನೀತೇನು ಐಕ್ ಪಾತ್ರ ತುಂಬಾ ಆಲೋಚನೆ ಮಾಡ್ಕೊಡು. ಮಗಕ್ಕೆ ಗೊತ್ತಾಂಡ ಎಲ್ಲ ಮಗಿ ದಾನ ಬನ್ನಿ ಗಲಾಟೆ ಕಾದ ಸುರುಟ ಆಲೋಚನೆ ಮಾಡ್ಕೊಡು. ಇತ್ತ ಒಂದು ಇಂಚ ಬಂಡೆ ಕಾಲದಲ್ಲಿ ಇಟ್ಟುಕೊಳ್ಳು ಕುಳ್ಳು ಆಲೋಚನೆ ಮಾಡ್ಕೊಳತ್ತಿ ಬರ್ತಿರ್ಲಿ ನನ್ನ ಬಾಯಿಗೆ ನನ್ನ ಕುಂಟು ಪಾತಿರ್ಲಿ ಬಚ್ಚಿಡು ಪಾತಿರ್ಲಿ ಪಾತಿರ್ಲಿ ಇದನ್ನ ಸೀತಾಪ್ಪ ಪಾತಿರ್ಲಿ. ಮಗೆ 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 ತುಂಬಲ ಬಾಯ ತುಂಬ ಯಾರು ಯಾರ ತಾನು ತೆಗಿದೆ ತಾನು ತೆಗಿದೆ ಅಂದೆ. ಓ. ಎಣ್ಣೆ ಮಾಡ್ತಾನೆ. ಎಣ್ಣೆ ಪಾಡೊಂದೇ ಬರ್ತದೀನಿ ಇಡೀ ಪಾತ್ರೆ ಅನ್ನೋದು ಬಂದಾಗ ಎಣ್ಣೆ ಪಾಡೊಂದೇ ಬರ್ತದೀನಿ. ತಾನು ಬಾರಂದ. ಆಡ ಬರ್ಚಿದಾಗೆ ತೂಪುನಕ್ಲೆ ಗೊತ್ತವಳು ಪಾಪ ಬಾಲೆಗೆ 2 ರೂಪಾಯಿದ ಬರ್ಚನಕ್ಲೆ ಬರ್ತಿದ್ದೆ ಅಮ್ಮೆ ಕೊರ್ಪು ಜೇನು ಐಕೆಂತ ಪಕ್ಕಿದ ಬುಡ್ದಂತೆ ಬುಡೊಂದು ಬೈದಿನಿ. ದುಡ್ಡು ಬರ್ಲಿ ಬುಕ್ಕ ಜೋರ್ ಬರ್ತೀರಿ ದುಡ್ಡು ಬರ್ಲಿ. ಓ. ನಿಕ್ಕು ದುಡ್ಡುದಾಗಿಯ ಯಾನಿ ಜನ? ಎಂಚ? ಯಾನಿ ಜನ ನಿಕ್ಕು ದುಡ್ಡುದಾಯ? ನೀರು ಮಂದಿ ನೀರು ಅನ್ಕೊಂಡು ಅಡವುಗಿಯಲ್ಲಪ್ಪ ಯಾನ್ ಅಡವುಗಿಯ ದೆತ್ತೊನ್ನತ್ತ. ವರ ಕೇಮ ಏತು ಜನ ಉಳ್ಳೇರು? ಅಂದಪ್ಪ. ಹೌದಲ್ಲ? ಉಲ್ಲೇರು ಒರಕ್ಕು ದೆತ್ತೊನ್ನೇರು. ಎಲ್ಲ ಎಲ್ಲತೆ ಒಂಜಿ ತೂವೇರು ಎಲ್ಲಂಜಿ ದಾನಿ ಎರಡನ ಪಣ್ಣಂದೇಕ್ಲ ಕೊರ್ನ ದುಡ್ಡು ಅಂಚೆ ಪಾಡುವಂತ ಮೂಲೆ ಕೊಡ್ತು ಬಿಡ್ತು ಸೀದಾ ಹೋಯಿತು. ಹೌದಾ? ಈರೇನು ಸಾಕು ಸುಬ್ರಹ್ಮಣ್ಯದ ಆನೇನು ಸಾಕು ನಾಲ್ಕು ಗಂಟೆ ಉಂಟು ಕೊರೊಂಚಾಕು ನೀರೇನಿ. ಅಂದಯ್ಯ, ಎಲ್ಲ ನೋಡ್ಕೊಂಡು ನಿಕ್ಕದಾದ ರಸ್ತೆಯ. ಅಂದೇ ಈ ಉಂಪರ್ ನಿಂಗೆ ಮಂಡೆ ಚಾತಿ. ಬೊಕ್ಕ? ಬಟ್ಟಲ್ ತೆತ್ತಿ ಯಾನಲ್ಪ ಕವು ಮಂಡೆ ಚಾಕು. ನಿಕ್ಕ ಆತಾಡ ಮಾಡ್ಬೇರಾಪುಜೆ. ಅಂದಯ್ಯ. ದಾನೆ? ಈ ಒಂಜಿ ಅರಸು ಬಗ್ಗೆ ಊರಿಡಿ ತಿರುಗಿ ತಿರ್ನಗ ತಿರುಗಿನಗ ಎಲ್ಲ ಊರ್ದಕ್ಲ ಪಣೇರ ಬರಿಂದ ನಿಕ್ಕ ಏತು ಪದ್ದೈ ಕೊರಿಯಾನು. ಪತ್ತೆ ಕೊರಿಯರೆ ಅಂತಾನೆ ದೈವ ಪಟ್ಟಣನೆ ಅಂತೆ ಪತ್ತೆ ಕೊರ್ಪುನ ಎಂಚಿನ ಬಾಡಿಗೆ ಕೊಂಡು ಕೊರ್ಪುನ ಚಿನ್ನಾಭರಣ ಮಲ್ಲಬ ಸೇರ್ಪಲ್ಲಿ. ನಿಕ್ಕ ಮಲ್ಲ ಭಾಷೆ ಕೊಡ್ತಿ ಐದು ಜೀವನ. ಜೀವನ వంట ಜೋಕ್ಲೆ ಪಟ್ಯ ಬೈಟ್ಲ ಅನ್ಪೇರಕ್ಲು. ಜೋಕ್ಲಿ ಬಟ್ಟಿ. ಮಲ್ಲಕ್ಲಿಗೆ ಏರ್ಲ ಕೊಡ್ತು ಕೊರ್ಪೇರ ಜೋಕ್ಲಿಗೆ ಏರ್ ಕೊಡ್ತು ಕೊರ್ಪುನ. ಅಂದ್ರೆ ಅವು ಚೀಪೇನ ಬಟ್ಟಿಯಲ್ಲ? ಚೀಪೆ ತಾಂಡಲ ಬಂಗಾರ ಪಾಟ ಪಾತೊಪ್ಪಾಡು. ಓ. ಅಯ್ಯೋ ನಿನ್ನ ಸುಪ್ಪನೆ. ಎನ್ನ ಸುರ್ಪದ ಬಗ್ಗೆ ಪಾತಿರುತ್ತಿದ್ದಾರೆ. ಹೌದು, ಎಂಕ್ ಇಂದುವೆ ಸುರ್ಪ ಕೊಡು ನಾನು ಒಲ್ಪ ಕೊಡು ಒಲ್ಪ ಸಂತೆಟ್ ಮಾಡ್ತ ಜೀವನ ಬೈದಿನತ್ತಿ. ಎನ್ನ ಪರಂಪರೆ ಇಂಚತ್ತನಿ. ಪರಂಪರೆ. ಬೊಕ್ಕ? ಹೌದಕ್ಕೆ? ಎನ್ನ ಅಚ್ಚೋರು ನಮ್ಮ ಅಂಚತ್ತನಿಗೆ ಐದಾತ್ರ ಈರ್ ನಮ್ಮ ಸುಂಟು ಇಂಚ ಈರ್ ನಮ್ಮ ಸುಂಟು ಇಂಚತ್ತನ ದಾತ್ರ ಎನ್ನ ವದನ ಇಂಚಾಟ. ಎಂಕೆಲ್ಲಂಜಿ ಬಾಲೆ ಪುಟ್ಟನ ಆಯನೊಂಜಿ ರೂಪ ಬೇತಿನ ಬರಿಯರ್ಲ ಯಾವ ಆ ಪರಂಪರೆ ಎಂಕದಾನ ಗುಡಂಗಡಿದ್ದು ಪತ್ತೊಂಬೈದಿನತ್ತಿ. ಬಾಲೆ ಪುಟ್ಟುವ. ನಾನೇ ಪುಟ್ಟಂದೆ ಮದಿಮೇಲೆ ತುಳಿ ಹಾಗೆ ಅಂದ. ಅಂದ. ಅಂದ್ರೆ ತಾನೆ. ಎನ್ನದಾದ? ಇರ್ನ ನಿನ್ನ ಎನ್ನ ವದನ. ನಿನ್ನ ಮಗನ ರೂಪ. ಓಹೋ, ಎಂಚವರ ಪುಟ್ಟದ ಸೈತದ ಹುಟ್ಟುದಿನ ಮಾತ್ರ ಅನ್ನ ಸೈತೀಜಿ ಉಂಡು ಪುಳ್ಳೆ ಉಂಟ ಸೈಯರೆ ಸೈತೊಂದೆ ಉಳ್ಳೆ ಸುರುದು ಬುಕ್ಕಲ ಮಲ್ತಿನ ನರಕಾರ್ಪಣೆ ನರಕಾರ್ಪಣೆ ನೀರು ದುಡ್ಡು ಬರ್ಲಿ ನೀರು ಬುಕ್ಕಾತೇನೆ ದುಡ್ಡು ಬರ್ಲಿ ಅದೇ ಹಾ. ಇದಕ್ಕೆ ದುಡ್ಡು ದಾಗಿಯ ದುಡ್ಡು ದಾಗಿ ದುಡ್ಡು ದುಡ್ಡು ಕೊಡ್ತೇನೆ ನಾಯಿ ಬಣ್ಣ ಮರೆ ದುಡ್ಡು ದಾಯ ಬಣ್ಣ ಹಾ? ದುಡ್ಡು? ದುಡ್ಡು ದುಡ್ಡು ಕೊಡ್ತೇನೆ ಮಲ್ಲೆ ದುಡ್ಡು ದಿಕ್ಕು ನಂಚು ಸಾಧಿ ನಾನು ತೋಜಲ್ಲಿ ಸಾದಿ ಹಾ. ಇಂದಾ, ಹಾ. ನಿಕ್ಕೆ ಆ ದುಡ್ಡು ಕೊರ್ಪೆ ಹಾ. ಎಲ್ಲ ಊರ್ದ ನಾಲ್ ಬಿರ್ಸೆ ಜವಣರಿ ಬರ್ತದೆ ಹಾ. ಈಗ ನಮಗೆ ಬಿರ್ಸೆ ಆತೆ ಬಂದ ನಿಕ್ ದುಡ್ಡು ಪಕ್ಕದ ಮನೆನೇ ಬಿಡ್ತು ಕೊರ್ಪೆ ಅಪ್ಪಾಜಿ ಈರಪ್ಪಗ ಏರ್ಲ ಬರ್ತದೆ ಈರ್ನ ಪುದಾರ್ ಬಣ್ಣಾನಿ ಈರ್ ಪಟ್ಟದ ಮನೆ ಕೊರ್ಪಲ್ಲ ಹಾ. ಎಂಚಿನ ಅಲ್ಲ ಮಾಡ್ತದೆ ಈ ಸರ್ತಿ ಈರ್ನ ಪುದಾರ್ನಿ ಆನಿ ಸಾದಿಟ್ಟು ಪಾಡ್ಜಿ ಈರ್ ನಮಗೆ ನರಸಿಂಹತ್ಯ ನೆನಪು ಓ ಐಕಿ ಕಾಪು ಮತ್ತೆ ಅಂದ್ರೆ ಜೋಕುలని ಸಾಂಕೊಡ್ಲಿ ಜೋಕುలు ಮುಟ್ಟಿ ಸಮಾಜ ಪಣ್ಣ ಬರ್ತದೆ ಸಮ ಮಾಡ್ತಾರೆ ಪ್ರಯತ್ನ ಮಾಡ್ತೋಡು ಎನ್ನ ಮಿತಿ ಪ್ರೀತಿ ಉಂಟಾయి ಉಂಟಾಯಿ ಅಂದ್ರೆ ತಾನೆ ಯಾರು ಸಮ ಆಗ್ತಿದ್ದಾನೆ ಹಾ. ಅದ ಅದ ಸ್ವಾಮಿ ಓ. ಅಂದ್ರೆ ಜೋ ಪುಟ್ಟಂಚಿನ ಜೋಕುಲು ಕುಂಟೆ ಅವಳು ಕುರುಡೆ ಅವಳು ಅಪ್ಪನ ಜೋಕುಲು ಮಿತ್ತು ಮೋಕಿ ಉಂಡಾಯ್ತ ಹೆತ್ತವರಿಗೆ ಹೆಗ್ಗಣ ಉಂಟು ಹೆತ್ತವರಿಗೆ ಹೆಗ್ಗಣವಾದ್ರು ಅಯ್ಯೋ ದೇವರೇ ಎನ್ನೊಂಜಿ ಜನ್ಮ ಪೆರ್ಗುಡೆ ಅನ್ಕೋತಿರ್ತದ ಈಗಲ ಬಂದಂತ ಬಾಯಿ ಇಟ್ಟಿದ್ದು ಪೆರ್ಗು ಎಕ್ಕೋನು ಮನ ಚೈತನ್ಯ ಮಲ್ಲ ಬಲ್ಲಿ ವಾವ್. ಒಂಜಿ ಎಮ್ಮೆನ ಪಂಚಮಿ ಪಲ್ಲಿ ಎಂಕ್ಲ ಖುಷಿ ಆಪುಂಡು ಪಂಜಾಬನ ತಾನೆ ಪಂಜಾಬ್. ಓ ಕೆಸರು ಎಂಕನೆಲ್ಲಿ ಪಂಜಿನೆಲ್ಲಿ ಮಾಡ್ಕೊಟ್ಟು ಹೌದಲ್ಲ ಶಾಂತ ಮಾಯ್ತ ದುಮ್ಮನಾಣಿಕೆಯಲ್ಲಿ ಪಂಜಿದ ಮಾಸಗಳ ಬಿಲೆ ಗೊತ್ತಾಗ್ತದೆ ಮಾಡಿಕೆ ಅಂತ ಪೋಲೆ ಗೊತ್ತಾಗ್ತದೆ ಅಂದ ಗೊತ್ತಾ ಅಂದ್ರೆ ಹಾ. ನೀನಾದ ತಾಂಕಿನ ಹಿಡ್ದು ಹಾ. ಒಂಜಿ ರಡ್ಡು ತಾವೇ ಕೈ ನಿಲ್ತಿದ್ದಲ್ಲ ಒಂಜಿ ರಡ್ಡು ಕೊಂಡು ಐದು ಇತ್ತೆ ಪನ್ಪುನತ್ತು ಮದುವೆಯನ್ನು ಸುರುಟ ಆಲೋಚನೆ ಮಾಡ್ತಾರೆ ಗೊತ್ತಾ ಪೆದಪ್ಪತ್ತೆ ಬರೆ ಎಂಡ ಅಂದೆ ಗೊತ್ತಾ ನಿನ್ನ ಅಮ್ಮೆ ಅಂದಿ ನಿನ್ನ ಅಮ್ಮೆ ಅಂತ ಈ ಅಮ್ಮೆ ಅಮ್ಮೆ ಪಾತೆ ಬಟ್ಟಿಗೆ ಯಾನ ಅಮ್ಮೆ ಯಾನ ಅಮ್ಮೆ ಪಣಂಬ ಪರದಿ ಆ. ಯಾನ ಈ ಪನ್ನೆಕ್ಕೆ ಕೇಳು ಅಮ್ಮೆ ಮಲ್ಲೆನ ಮಗೆ ಮಲ್ಲೆನ ಅಮ್ಮೆ ಮಲ್ಲಂಬೆ ಮಗೆ ಮಲ್ಲೆ ವರ ಕುಲಿಯ ಅಮ್ಮೆ ಮಲ್ಲ ಇದೇ ಮೇಲೆ ತುಯ್ಯರನ್ನು ಮಲ್ಲ ತಾರಿದ ಅಂಡದ ಚೆತ್ತಿ ಬಟ್ಟಿಗೆ ಏನ್ ಕೋಳು ಮಲ್ಲ ಬೊಕ್ಕ ಏರ್ನ ಪಾತೆರು ಬಿಲೆ ಟೈಮ್ ಬಲ್ಲಿ ಅವೆಂಚ ಅಮ್ಮ ಮಗ ಮಾತಾಡಿಗೆ ಮಗನ ಪಾತೆರು ಅವೆಂಚಮ್ಮ ಈತ ಈತ ಜನ ಸೇರ್ತಿರಂದ ಆ. ಈರು ಸೀದ ಪದು ಏರನ್ನ ಒರಿಯನು ದಾನೆ ಮಗ್ಗಕ್ಕೆ ಹಾ. ಈರಿನ ಮುಸುಂಟು ಮಲ್ಲಿಗೆ ಅಲ್ಪಯರ ಅಂದ ಅವೆ ಯಾನತ್ತೆ ಪದು ಏರನ್ನ ಕೊಡಂದ ದಾನೆ ಮೇರೆ ಬಲ ಮಗ ಇಲ್ಲ ಲೆಕ್ಕೊಂಪು ಒಪ್ಪೆರೆ ಅಂದ. ಒಪ್ಪೆರೆ ಒಪ್ಪೆರೆ. ಅಂಚಾದ ಮಗನ ಪಾತೆರ ಬಿಲೆಚ್ಚ ಅಪ್ಪನ ಲೆಪ್ಪನ ದಾನೆ ಲೆಪ್ಪಂದ ಓ ಅಲ್ಪ ನಾಲ್ಕು ಜನ ಬೊಲ್ದಂಗಿ ಮಾಡಿದ ಕೂಲಿ ಮೊದಲು ದಾನೆ ಲೆಪ್ಪಂದ ಒಂಜಿ ಲೆಪ್ಪ ಒಂಜಿ ಸರ ಇತ್ತೆ ಮೂಜನ ಲೆಪ್ಪ ಅಂದ ఒక ಈ ನರಕರುಂಡ ಓಹೋ. ಮೂಜಿ ಒಂಜಿ ಮೂಜಿ ಸಾರ ಅಂಡ ವಾರೋಡು ಏತಾಂಡ ಏಳು ಮೂರು ಇವತ್ತ ಒಂಜಿ ಆಹಾ. ತಿಂಗೋಲ್ಡು ಏತಾಂಡ ಎಲ್ಪ ಸಾರ ಮುಟ್ಟ ಸಂಬಳ ಏರೇ ದಿಕ್ಕು ಅತ್ತ ಬೊಕ ಬಾರಿ ಲವ್ ಮಾತ ಲೆಕ್ಕ ನಿಕ್ಕೋ ಲೆಕ್ಕತ್ತಿ ಆನಿಲೆಗ್ ಮಗಿಯಾದ ಪುಟ್ಟನೆಗೆ ಈ ರಮ್ಯ ಆಯ್ತು ಇದನ್ನ ಕಡಿಪಿಗಲ್ಲ ರಮ್ಯ ಆಯ್ತು ಇಲ್ಲಪ್ಪ ಆ ಕಡಪಿಗಲ್ಲ ಅಂದಲ್ಲ ಅದು ಈ ಅಜ್ಜ ಯಾನಂತತ್ತೆ ಹಾ. ಎಂಟು ಯಾನಾದ್ರೆ ಚರ್ಮುರಿದಾರೆ ಮಗಿಯಾದ ಪುಟ್ಟನ ಮಗಿಯೇನೆ ಅವೇ ಬೇತದಲ್ಲ ಚರ್ಮ ಚರ್ಮದ ಹಾ. ಅದೇ ದಿನಟ್ಟು ಆರು ಬಾಕಿಲು ಬಾರ್ದು ಇಲ್ಲದ ಫೋನ್ ಇತ್ತು ಮಲ್ಲದಿ ರಡ್ಡು ದಿನ ಅಂತ ಬೇರೆ ಆಗ್ತಾರೆ ತಾತು ಸಮಾಧಾನ ಉಂಟು. ಬೊಕ ಅಲ್ಲೇ ಅಪ್ಪಾಜಿ ಈ ರೀತಿ ಮಲ್ಲ ಮಲ್ಲ ಪಣ್ಣು ಪೋಪರ ತಾನು ಎಕ್ ಬೇಜಾರ ಅಪ್ಪು ಗೊತ್ತಿದೆ ಒಂದು ಅಪ್ಪೇಡ ಇತ್ತು ನಾನಲ್ಲ ಪೊರ್ಲು ಸಾಕು ನಾ ಅದು ಎದ್ದ ಬೇರೆ ಮಾತ ಎಂಚಿನ? ఆయన ಆತ ಬೇಗ ದೇವರ ಪಾದ ಸೇರಿಯಲು ಈಚೆ ಮುಂದಿನ ಮಾತ ತೂಗಿಯಲು ಇತ್ತಿನ ಮಾತ ಆಲ ದೇವರ ಪದ ಸೇರಿ ನತ್ತೆ ಯಜಮಾನ್ರೆ ಬೊಕ್ಕ? ಈರಾರಿಗೆ ಹುಷಾರಿದ್ದೆ ನನಗನೆ ಮರ್ದು ಮಲ್ತದ ನಾರು ನನ್ನೆಲ್ಲ ಇತ್ತು ಎದ ಮಾತಾಡ್ಚಿ ಈರು ಕುರೆ ಕಟ್ಟದ ನಾಟಿ ವೈದ್ಯ ನಡೆಯಲೇ ತೊಂಬ ಅರ್ಥ ಮಾಡ್ತದೆ ಆ ಜನ ತಪ್ಪು ಭಾಗ ಉಂಟು ನಾರು ಸಹಿತೇ ಹೋಯ್ತು ಆ. ಈ ರೀತಿ ಪಾತಿರ ಮಟ್ಟಿಗೆ ಯಾನ್ ಅರಸು ಅರಸು ಅನ್ಪರೆ ಅರಸಿಯ ಊರ್ದ ಮಲ್ಲ ಮಲ್ಲ ಖಂಡನೆ ಬಿಡುತ್ತೇನೆ ನ್ಯಾಯಾಲಯ ಮತ್ತು ತೀರ್ಮಾನ ಮಾಡ್ತಾರೆ ಎನ್ನ ಕರ್ತವ್ಯ ಇತ್ತು. ಯಾನ್ ಈರಡಂಜಿ ಬೇನೋಡ ಕೇನಿಯ ಖಂಡನೆ ಬಿಡತಿ ಬಂಡ ಎಂಚ ಇಪ್ಪೊಡ್ಲು ಇರೇಕು ಗೊತ್ತುಂಡ ಸೂರು ನಿಕ್ಕು ಗೊತ್ತುಂಡ ನಾನೇ ಗೊತ್ತಿದ್ದೆ ಸತ್ಯ ಅರ್ಥ ಪತಿ ಪತಿ ಅರ್ಥ ಸತ್ಯ ಅರ್ಧದ ವಿಷಯ ಬಿಟ್ಲೆ ಎಂಚ ಇಪ್ಪೊಡು ಕೇಳಿ ಎಂಚ ಇಂಜೆ ಮದಿಮೆ ದಾನಿ ಆ. ಭಟ್ರು ಇಂಚನೆ ಆನನಲ ಪೊನ್ನಲ ಕಿನ್ನಿ ಬಿರಿಯಾನಿ ಇಂಚ ಪತ್ತ ಬಿಟ್ಲೆ ಐತ ಅರ್ಥದಾದ ಹೌದು. ಏನಿಡ್ದು ಬುಕ್ಕ ನಿಕ್ಕಲು ಓಳು ಪೋನಗಲ ಒಲ್ಪಡ್ದು ಬಣ್ಣಗ ಉನ್ನಗ ತಿನ್ನಗ ಜೆಪ್ಪುನಗ ಲಕ್ಕನಗ ಮೀನಗ ಮಾತ ಒಟ್ಟಿಗೆ ಇಟ್ಕೊಡು ಆ? ಆ ಅಂದ. ಆಯ್ತ ಮನದ ಹಿಡಿದು ಕೆಂಚ ಪೋಡು ಕೆಂಚ. ತಮ್ಮನ ಪೋನಗಲ ಕಂಡನಿ ಬಿಡಿ ಒಟ್ಟು ಮದಿಮೆಗೆ ಪೋನಗಲ ಕಂಡನಿ ಬಿಡಿ ಒಟ್ಟು ಆ. ಒಂಜಿ ಅಗೇಲಿಗೆ ಪೋನಗಲ ಕಂಡನಿ ಬಿಡಿ ಒಟ್ಟು ಆಟೋಗು ಪೋಪುಲ್ಲ ಕಂಡನಿ ಬಿಡಿ ಒಟ್ಟು ಅತ್ತ ಅಂದ ಬುಕ್ಕ ಸೈನಕ ದಾನೆ ಬಿಡೆ ತಿನ್ ಒತ್ತಿನ ಕಡಪಡು ನೀರ್ಲ పోతాడు ಬೇರೆ ಅದರ ಕಟ್ಟೆ ಇದೇ ಯಜಮಾನ್ರೆ, ಇದೇ ಒಂಜಿ ಮನಸ್ಸಿನ ಬೇರೆಯನ್ನು ಕೇಳಿ ನಮ್ಗೆ. ಆಯ್ತು, ಆಯ್ತು. ಆ, ಅಯ್ಯೋ ಎಲ್ಲ ಕುಟುಂಬಕ್ಕೆ ಒಂದು ಶಾಪತಿ ಕುಲಂಚಿನ ಬೇರೆ ಮತ್ತೆ ಹೇಳ್ತೀರಾ? ಆ, ಈ ಈ ತಿರುಪತಿ ತಿಮ್ಮಪ್ಪನ ಡಬ್ಬಿ ಇದ್ದ ಹಂದು. ಡಬ್ಬಿ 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 ಈರಂತ ಬಂದ ಡಬ್ಬಿ ಅದೇ. ಡಬ್ಬಿ ಇಡಿಯಟ್ ಪಾತೆ ರೊಟ್ಟಿ ಎಂಚ? ಇಡಿಯಟ್ ಈ ಜಟ್ಟಿ ಇಡಿಯಟ್ ಪಾತೆ can ಬನೋಂಬೆ ದಾದ ಮಾಡು ಬೊಕ್ಕ ಮುಡಿಪು ಮುಡಿಪತ್ತು ತೊಕ್ಕೊಡು ಈಗ ಈರತ್ತೆ ಬನ್ನಿ ಅದೇ. ಅಪ್ಪ ತಿರುಪತಿ ತಿಮ್ಮತ್ತ ಮಗ ಸಿದ್ಧಮೇನ ಫಲೆ ಸಿದ್ದಮ್ಮೆನ ಫಲ ಅಮ್ಮೆ ನೀರು ಓಕೆ ವೆಂಕಟರಮಣ ತಿರುಪತಿ ವೆಂಕಟರಮಣ ತಿರುಪತಿ ಎಟ್ಟೊಂದು ದುಡ್ಡು ಮಗ ಹೋಯ್ತಾ? ತಿರುಪತಿ ನಾವೇಗೆ ಸ್ವಲ್ಪ ವೆಂಕಟರಮಣ ದುಡ್ಡು ವೆಂಕಟರಮಣ ದುಡ್ಡು ಉಂಟು ಐಪತ್ತು ಎಪ್ಪು ನೀರೇ ಬಣ್ಣದ ಏನು ಪದ್ಧತಿ ಎಟ್ಟಿದ ಅಪ್ಪು ನೇ ಅವ ತೊರ ತೊರ್ತು ಬಾಟ್ ನಾವು ಸರ ತೊರ್ತದ ಪಾಟ್ನಾಡಲ್ಲ ಎತ್ತಿನ ಎತ್ತಿನ ಹಣ್ಣೆ ಮುಡಿಪು ಮುಡಿಪು ವೆಂಕಟರಮಣನ ಎದುರು ರೀತಿಯಲ್ಲಿ ಬುತ್ತಿದ ಕುಡಿ ಈ ಜಂತ ದುಡ್ಡು ತಿಂಜವನ ಈತ ಮಲ್ಲ ಪೆಟ್ಟಿಗೆನೆ ಅಂತೀನಿ ಈ ಸಾಲೆ ತೂರು ಮಾಡ್ತಾರೆ ಅಂದೆ ನಾನು ಸೈಪನು ಮಗ. ಸೈಪನು ಇಂದೇ ಸೇರಿನಾಕ್ಲು ದಾನೆ ಮಂಡೆ ಯಾದಗೆ? ಮುಡಿಪುಗು ನಮ್ಮ ದುಡ್ಡು ಪಾಡ್ನೇನೆ ಆ. ಮುಳ್ಪಡ್ದು ಪತ್ತೊಂಬಣ ಮುಳ್ಪಡ್ದು ಆಡೆತ್ತು ನಾಡೆ ಮುಟ್ಟಲ ಇದ್ದೆತ್ತು ಖರ್ಚು ಮಾಡ್ಕೊಡಿಗೆ ಆ. ದೋಸೆ ಬರ್ಪು ಬೊಕ್ಕ ಒರಿ ನೀನು ಪಾಡ್ಮೇಲೆ ಯಾವುದು ಆ. ನಮ್ಮ ಇಂಚಾಲ್ಪು ಡಬ್ಬಿ ನಿನ್ನ ಗೈಟ್ ಕೊರ್ಲಿ ಆ. ಯಾನ್ ಮಾತ ಮುಗಿಪ್ಪೆ ಆ. ಕಡೆಕ್ ಮುಗಿಯರನೆ ಗೊತ್ತಪ್ಪನ ಗುಣದ ಡಬ್ಬಿನ ಪಾಡ್ದು ಬರ್ಪೆ ಆ. ತಿಮ್ಮ ಪುಟ ಪಂಕ ಯಾನ್ ಆಣಿ ಬಿಗರ್ದೆ ಇವಿ ಎತ್ತಿಂದ ಮರಳು ಮಗ ಮರಳು ಸುರಾವು ಆ ನೇ ಸರಿ ಮಾಡ್ಕೊಂಡೆ ಸರಿ ಮಾಡ್ತಾರೆ ಪ್ರಯತ್ನ ಇನ್ನೇನು ಒಂದು ಸರಿ ಮಾಡ್ಕೊಂಡೆ? ಅಟಿಲು ಸಮಾಜ ಅಟಿಲು ಸಮಾಜ ಅಡಿಗೆನೆ ನೆರ್ಪಣತ್ತಿ ಬೊಕ್ಕ. ಒಂದೇ ಅಡಿಗೆ ಮಲ್ಪನ ಬಟ್ಲು ಸಮ ಬೋಡು ಇದ್ದಿನ ತಯಾರು ಮಲ್ಪನ ಪಾತ್ರ ಶುದ್ಧ ಬೋಡು ಓ. ರಟ್ಟಿನ ಸಮಾಜಿನ ಉಂಡು ನೈ ಬಂಪೆ ಪುಗೆ ಬುರಿ ಲಾಕ್ಕದಿನಿ ಎತ್ತಿನ ಮಲ್ತಿದೆ ಒಟ್ಟಾರೆ ನಾನು ಸಮ ಮಾಡ್ತಿದ್ದೇನೆ ಎಂದಿನ? ನಾನು ಮಾತ್ರ ಬಂದ ಒಂಜಾರಡ್ಡ ಇಲ್ಲ ಸ್ವಾಮಿ ಈರ ಒಂಜಿ ಕತೆ ಬರೋಣ ಎನ್ನ ಲಕ್ಕನೆ ಒಂಜಿ ಒಂದು ಅರಸು ಅವರಲ್ಲ? I. ಒಂಜಿ ಅರಸಿ ಅವರ ಸಪ್ರ ಕೊಟ್ಟು ಊರು ತಿರುಗಿ ಬಾಯಿಗೆ ಅಂಚೆ ಹೋದಾನ ಆಯೋ ಪಂಚನಾಡು ಒಂದು ಕಲ್ಲದ ಮಿತ್ತು ಕುಳ್ಳಿ ಕುಳ್ಳದ ಇಂಚನ ಮಣಿಪದೆ ಇಪ್ಪದಾಗ ఆయన ಕಣ್ಣೆದುರು ಒಂಜಿ ನಾಯಿ ಪೋಂಡಿಗೆ ಇಂಚ ತೂಲಂತ ಆ ನಾಯಿದ ಬೀರ ಗುರುಟಾದು ಐತ ಬೇರೆ ಟೀಚಿನ ಇನ್ನೊಂದು ಆಲೋಚನೆ ಬರ್ತೇವೆ ನಾಯಿದ ಬೀರ ಸಮವರ್ತನೆ ಇಂಚ ಅಂಚಿಂಚಿ ತುಯ್ಯ ಓ ತುದಿ ಓಟ ಕೊಟ್ಟಿ ತಿರುಗಿ ఆయన ಪತಂದು ಮತ್ತೆ ಈ ನಾಯಿದ ಬೀರನು ಓಟದುರೈ ತಣ್ಣಿ ಅರಸು ಗೊತ್ತ ಅಂಶಗಳನ್ನು ಎಂಚ ಯಾರು ನಾಯಿದ ಬೀರನು ಸಮವರ್ತಿ ಜನ ಮಂಜುವಾರ ಕರೆದು ಎಲ್ಲ ಬರ್ತೆ ಜೆಪ್ಪುನಗ ತುಂಬುದಕ್ಕೆ ಮೂರುಂಟದು ಐತ ತೆರಿಗೆ ಅಂತನ್ನ ನಾಯ್ದ ಮೇಲೆ ತುಂಬುದಂಚಿನ ಡೊಂಕು ಜಲ್ಲೆ ಜುವದ ನಾಯ್ದ ಮೇಲೆ ಓಟೆಡ್ತಾರತೀನಿ ಸೈತಿನ ನಾಯದಾನೆ ಸಾರಿಕೇನೆ ತಲ್ಲುದಿನ ಮತ್ತೆ ಮಾತೇರಿದ ಗುರು ತಲ್ಲುದಿನ ಒಂಟೆದಲ್ಲ ಇಂದಪ್ಪದಿ ಮುಲ್ಪ ನಾಯಿದ ತಪ್ಪುಲತ್ತಿ ಒಂಟೆದ ತಪ್ಪುಲತ್ತಿ ಬೊಕ್ಕ. ತಲ್ಲು ನಾಯ ಆಲೋಚನೆ ಮಾಡ್ಕೊಡಿ ಯಾನು ಐದು ವೈತೋ ಲೈಫ್ ಆಡೋದು ಸುರುಟ ಆಲೋಚನೆ ಮಾಡ್ಕೊಡಿ ಬೊಕ್ಕ ಒಡವೆನಿದೆ. ನಾಯಿ ಬೇರಿಟ್ಟು ಮಾಡೋದು ನಾಯಿ ಶಾಲೆ ಮಾಡೋದು ಚೀಲ ಮಾಡೋದು ಮುಚ್ಚಿ ಬಿಡ ಬೊಕ್ಕ. ಒಡವೆನಿದೆ. ಆ, ಒಡವೆನಿ. ಓಡೆ ಬಂದಿದ್ದು ಕೇಳಿರ ದೂರ ಬಂದಿಲ್ಲ ಈ ಮಲ್ಲ ಹಿಂದಕ್ಕೆ ಹೋಯ್ನಿ ಅಂತ. ಹಾ. ಆ ದೂರ ಹೋಯ್ನಿ ഞാൻ ബോട്ടേ പോയി ಬೋಟಿ ആ ಹೋದು കാടില് ಕಾಡಿಗೆ ಹೋಯ್ ಇಚ್ಚಿ ಬೆಂದಿರ್ತಾರಪ್ಪ ಬೋಟೆ ಬೆಂದಿಡು ಬೋಟಿ ಕಾಡಿಗೆ ಹೋಯ್ತಿ ಅಂದ ಹಾ ಕೋಣಗಲ್ಪತಿ ಕತೆ ಆಯ್ನತಿ ಹರಿಕತೆ ಹರಿಕತೆ ಸರಿಕತೆ ಸರಿಕತೆ ಅಲ್ಲ ಮಕ್ಕ ಕತೆ ಕತೆ ಹಾ. ಎಂಚೋಣ ಮಕ್ಕ ಕತೆ ಎಂಚೋಣ ಆ? ಅಂದ ಈ ಹುಡುಗಾವ ಹಾ ಈ ಹುಡುಗ ಈ ಹುಡುಗ ಒಂದು ಉಂಡವು ಬಾಳೆ ನೋವು ಒಂದು ಕತೆ ಬರ್ಪೇರ್ಸೋದವು ಅಂದ ಅಂದ ಹೆಚ್ಚಿನ ಆಟ ಈಯತೆ. ನಡತ್ತನೆ ದೊಡ್ಡರೋಗಿ ಕಾಟಾನಗೆ ನಿನ್ನ ಕಾಡ್ದು ಮುಚ್ಚೋಡು ವಿಷಯ ಕಾಟಾನೆ ಕಾಟಾನೆ ಈ ರಮ್ಮೆತ ಸರಿ ಮಾಡ್ಬೇಕು ಕಮ್ಮಿ ಪಲ್ಯ ಮಾಡ್ಬೇಕು ನಿನ್ನ ಸಮಾಜ ಪೇರು ನಿಪ್ಪುನೆ ಬೊಕ್ಕ ಆಂಡೆ ಅಲ್ಪ ಎಂಕ್ಲ ಪೋಯಣ ಒಂದು ಪುರುಗೊಂದು ಪಿಲಿ ತುಯರ್ತಿಕ್ಕಿನಿ ಪಿಲಿ ಪಿಲಿ. ಜೀವನ ಯುವದ ಬೊಕ್ಕ ಸೈತಿನ ಪಿಲಿ ಒಳ್ಳ ಪೂರ್ತಿ ತೋಜು ಆ, ಒಳ್ಳ ಇತ್ತು ನಾವು ತೋಜು ತೋಜು. ತುಯ್ಯರ ತಿಕ್ಕು ಮಂಡ ಜೂವಡುತ್ತು ನಾವು ಅಂದ. ಗೊತ್ತಾನೆ ಹಾ ಅಪ್ಪ ಚಿಕ್ಕಿನ ಮಾತ್ರ ಎಂಕ್ ಒರೆ ಸೊಂದೆ ಪೋಯಿನಪ್ಪ ಎಂಚ ಒರೆ ಸೊಂದೆ ಪೋಯಿ ಈ ಮಣ್ಣದ ಅಪ್ಪು ಯಂತ್ರ ಹೊರಸಂದು ಪೋಯ ಎಂಕಿದಾಲ ಪಿಲಿತ ಒಂಜಿ ಮೆಂಜಕ್ಕೆ ಅದು ಒರೆ ಅಂದ ಒಂಜಿ ಆತ ದೂರ ಕೊಂಡೋರ ಉಂಟು ಆ. ಉಂಟು ತಿರ್ಗದು ತುಂಡು ಆ. ಕೈತೇ ಬಾಡುದು ಮಾರಿದ ಗುರ್ತು ಬರ್ತೀನಿ ಬೇರೆ ನಮ್ಮ ದಳವಾಯಿನ ಮೇಲೆ ಅಂದ ಏನೋ ತೂದು ಗುರ್ತು ಹೋಯ್ತು ಅಯ್ಯೋ ದೇವರೇ ನಮಗ ನಮ್ಮ ಊರ್ದಕ್ಲೆ ಮಾತ್ರ ನಿನ್ನ ವಿಷಯ ಗೊತ್ತಿಲ್ಲ ಹೆಡ್ಡೆ ವೈಕ್ಲ ಪ್ರಯೋಜನ ಇತ್ತಿ ಅವನ್ನ ಎಂದು ನಾ ಆ ಕಾಡ್ದ ಪಿಲಿಕ್ಲ ಸಪತೆ ಗೊತ್ತಾಂಡು ಐಕ್ ಬೋಡುದು ನೀನನ್ನು ತಿಂದು ದಾದ ಮಲ್ಪರುಂಡು ಬಂದು ಮುರ್ದ ಸೀತ ಹೋಯ್ತು ಅಂಚತ್ತ ಬೊಕ್ಕ. ನಂಗೆ ಒಂಜಿ ಬಾಳೆ ತುಪ್ಪದ್ರ ಮಟ್ಟು ಆ. ಬಾಳೆ ಅಮ್ಮೇರ್ನ ಗುರ್ತತ್ರ ನಮ್ಮ ದಾನೆ ಅಲ್ವಾ ಅದನ್ನು ಬಿಡ್ಪ ಅಂದ ಅಂಚನೆ ಹೆಚ್ಚಿನ ಅಂಶ ಈರ್ನ ಗುರ್ತದ ಪಿಲಿ ಆಗಿ ಕೂಡ ಗುರ್ತು ಬಾರೆ ಹೌದಾನೆ ಬೊಕ್ಕ ಅಂಚಿನ ನಮ್ಮ ಮಾವಿನ ಬಗ್ಗೆ ಮದ್ಮಲಾಬರಿ ಬರೀರತ್ತನೆ ಪಕ್ಕ ಮಾಡವೇ ಬಿಲೆ ಏನಂತ ಇವತ್ತಿಗೆ ಗುರ್ತು ಬಾರೆ ಅತ್ತ ಬಟ್ ಅಮ್ಮೆಗೆ ಮರೆ ஒரு ಪಾತ್ರೆ ದಾನೆ ಆ. ಇಂದೇ ಅವೇನ ದಯ ದಯ. ಏನಂತ ಸಪೂರ ತೋಜೆ ಅತ್ತ. ಇಂದೆಟ್ ದಾಳ ಎಲು ಗುಡ್ನೋ ഞಂಗಿ ಬೇತೆ ದಾಳ ಐಟ್ ದಿಂಜ ಮಾಸ ಉಂಟೆ ಆ. ಏರು ಪಂಜಿ ದಾಳ ಉಂಟು ಈಟ್ ಮಲ್ಲೆ ಏರ್ದು. ಆಚರಣೆ ಇದೇನ ಆಚರಣೆ ಆ. ಅಂಚ ಅಜ್ಜನ ತುಂಬುದು ಪೋಯಿಂದ ಅರೆ ಪಂತಿನ ಆ. ಬಂದು ಅಮ್ಮೇರೆ ಮಿತ್ತು ತಿರ್ತು ಮಿತ್ತು ತಿರ್ತು ಗುಡೆ ಗುಡೆ ಅಂದ. ಆಟೋಗ ಬೋಳು ತಿರುಗ ನಮಗೆ ಕಳಂದಾರ ಏನು ಮಾತಾಡೋದು ಕೂಡ ನಿನ್ನ ನಿನ್ನ ಪುದರಿಂದ ಕೇಶವ ಕೇಶವನ್ನು ಮಾಡ್ತಾರೆ ಪುದರ ಅಂತ ಎಂಚ ಶ್ರೀಧರ ಎನ್ನ ಪುದರ್ ತಂದೆ ಇಂಬಿ ಅಂದ ಹಾ ನಿಮಗೆ ಇಂಬಿಯ ಬತ್ತೀನಿ ಎಂಕ್ಲೇನು ಬದುಕ ಏನನ್ನ ದಳವಾಯಿ ಅಲ್ಲಪ್ಪ ಎನ್ನ ಕಟ್ಟು ಕಣ್ಣದ ಲೆಕ್ಕ ಜೋಕು ಆಂಡಲ ದುಡ್ಡು ಬರ್ತೀರಿ ಆ ತಲೆ ಜಾಗ್ರತೆ ಅಕ್ಲೆ ನೀ ಬದುಕ ಅಂತ ನಿಕ್ಕೆ ಸಾವಿರ ಸಂತೋಷ ಸಂತೋಷ ಸ್ವಾಮಿ ಇಂಬಿ ಇರ್ನ ಮಗಿನ ಹೀರೇಗ ಪಾತೇನೆ ಸೊರ ತಿಳಿಪೇರು ನಿಕ್ಕೆ ಬರ ಈ ತೆತ್ತಿಂದ ರಾಮ್ ತೆತ್ತಿಂದ ಆ ಕೇಂದ್ರದ ಅರ್ಥ ಆಯ್ತು ಈ ಮಂಚಿನಾರೆಗೆ ಇಂಚಿನ ಮಗೆನ ಅಂದು ಅಂಚಕ್ಕೆ ನತ್ತ ಇಂಚಿನಕು ಅಂಚು ನಮಗೆ ಈ ದೇವರ ಲೆಕ್ಕಂದ್ರೆ ಮರಮಣಿ ಇರ್ನ ಮಗಿನ ಅಂದ ಅಂದ ನಾಲ್ಕು ದಿನಟ್ಟು ಯಾನು ದೇವೇಂದ್ರ ಜನ ಈತ್ ವರ್ಷೋಡಿ ಇರ್ಮಟ್ಟು ಒಂಜಿ ದೈವ ಬಂದದ ಇರ್ಮುದು ಬರಕ್ಕೆ ಮಾಡ್ದೆ ಮಗ ನಿನ್ನೆ ನೀ ದೇವೇಂದ್ರ ಮಂಡಲ ಇಂದ ಕೋಲು ಕುಟ್ಟೇಡು ನಾದಿನ ಬಾಯಿಗೆ ನೀರಿದ್ದ ತಿರ್ಕೊಳ್ಳಿಂಚಿನ ಪ್ರೇತ ಇದ್ದ ಅಂಚನೆ ಯಾವಡೈನ ದುಡ್ಡು ಕೆಂಡ ಬೋರ್ ಬೋರ್ ನಾಯನ ಪ್ರೇತ ಅವನು ಸಾವಬೇಕು ಬರ್ಲಪ್ಪ ಆ ಹೇಳಿ ಆಯ್ ಆಯ್ ಬೊಕ್ಕ ಆಯ್ ಇಲ್ಲ ತೋಂಜಿ ಯಾರು ನಾಲ್ಕು ದಿನ ಇನ್ಮೇಲೆ ಇಲ್ಲ ನಾಲ್ಕು ದಿನ ನಾಲ್ಕು ದಿನ ಅಂದ್ರೆ ಇಲ್ಲೆಂಚಿ ಇಲ್ಲಿ ಬಂಕರಿ ಬಾರಿ ಮಲ್ಲವ ತಿನ್ನಿರ ಮತ್ತೆ ಬಾರಿ ಕಳಿಸ್ತೆ ಅಂದ್ರೆ ನಿಕ್ ಮೂಲಿಪ್ಪುನಗ ಕೈ ಕೈ ಜಿಲ್ಲೆಗೆ ಬಾಯಿ ಕಡೆ ಅಲ್ಪದಾನ ತಿನ್ನಿಯರೆ ನೀ ಕನ್ನಡ ಪೂರ್ಣ ಕೊಡಕ ಮೆಂತು ಕೊಡ್ಲೆ ತಿಲ್ಲಿ ಬಗೆ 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 ಕರ್ಮ ಕೆರಿ ಬಗೆ ಆಯ್ತು ಮಾತ್ರ ಬೇಕವನ್ನ ನಮ್ಮನೆ ನಮ್ಮನೆ ಬೇಕು ಹೌದಂಚ ಮಣ್ಣು ಮರಕದು ಒಣ್ಣು ಮರಕದು ಸರಿಕೆ ಗಿಂಚ ಪದಿಂಚ ಗೆಂಡು ಗೊತ್ತೇ ತಿನ್ನನೆ ಹಾ ಅಂಚ ಇಲ್ಲ ಬೇಕರದು ಅಂದ ಬಾರಿ ಮಲ್ಲವ ಇಲ್ಲಿ ಜೊತೆ ನಕ್ಷತ್ರ ಕೆಂಪೆರ ಮಾಡಿದ್ದೆ ಮಾಡಿದ್ದಿ ಹೌದಲ್ಲ ಈ ಸರ್ತಿನ ತಿರುಗಾಟದ ಲೆಕ್ಕಾಚಾರ ಉಳ್ಳ ಆಂಡ ಬರ್ಪಿ ವರ್ಷ ಮಾಡಿ ಮಲ್ಕೊಂಡು ಲೆಕ್ಕಾಚಾರ ಆವಮ್ಮ ಓಡಿ ಅಪ್ಪನು ಕರಿನ ವರ್ಷದಂತ ಮುಜಿನ ತಿಂಗಳು ಉಂತುನ ಈ ಸರ್ತಿಲ್ಲ ಅಂದ ಇದಕ್ಕೆ ಹಂಚಿನೆ ಏನು ಬಜ್ಜೆ ಸಾಹೇಬ್ ಯಾರೇ ಗೊತ್ತಿಯ ಮಾಡಿದೆ ಮಾಡಿದ್ದಿ ತಟ್ಟಿ ಒದ್ದವನು ಬಾಕಿ ಇದ್ದೆ ಅಂದ ಪಾಪದ ಆವಣಪ್ಪ ಮೇಲೆ ಇಲ್ಲರೆ ಹೋಯ್ನ ಹೋಯ್ನಿಟ್ಟು ಮೇ ಒಂದು ತಂಗಡಿ ಇಲ್ಲ ಮೇಲೆ ತಂಗಡಿ ಇತ್ತು ತನಕ ನಮ್ಮ ದಲಾಳಿ ಖುಷಿ ಆಟ ಆರೆಂಟು ತನಕ ಆರಿಲ್ಲ ಖುಷಿ ಆಟ ಅಂದ. ಅಂಚ ಎರಡು ಜನಕ್ಕೂ ಓಕೆ ಅಂದ್ರೆ ನಿಂಗೆ ಗೊತ್ತಾಗ ಎಂಚ ಓಕೆ ಅಂದ್ರೆ ನಿಂಗೆ ಗೊತ್ತಾಗ ಅಂಚ ಯಾನೆ ಎದುರು ಉಂಟು ಮದುವೆ ಮಾಡ್ಬೇಕು ಪಂಡದಿಲ್ಲ ತೊಂಬತ್ತು ಎಂಚ ಮದುವೆ ಯಾನೆ ಉಂಟು ಮಾಡ್ಬೇಕು ಮಾಡಿ ಏನು ಯಾನೆ ಮತ್ತೆ ಖರ್ಚಿಗೆ ಮದಿಮೆಗೆ ಅನ್ನ ಖರ್ಚು ಇಪ್ಪುನು ಬೊಕ ಪಿಂಡ ಉಡಿಯರೆ ಖರ್ಚು ರಡ್ಡು ಬೊಳಂತೆ ಅಂತ ಉಂಡೆ ಮಾಡ್ತು ಇಂದ ನಾನು ಕಕ್ಕಿರು ತನ್ನಾತಿಗೆ ಬತ್ತವು ಕಾಸು ಹೊರಟೇನಿಲ್ಲ ಕಾಸಿಂದ ದೀರ್ಘದ್ಯ ಯಾಡ ಅಮ್ಮೆನ ತಂಗಡಿನ ಮದಿಮೆ ಅವಳ ಐದು ಬುಕ್ಕ ಎನ್ನ ಬೇತೇನೆ ಯೋಚನೆ ಉಂಟು. ದಾದೇವು ಮಾತ ಪ್ರೀತಿ ಮಾಡ್ತಾರ ಜೋಡಿಲಿ ಊರಿಗೆ ಏತುಲ್ಲ ಜೋಡು ಜೋಡಿಲಿ ಹಾ. ಜೋಡು ಪ್ರೀತಿ ಮಾಡ್ತಾರೆ ಬೇತಾಯ್ತಾರೆ ಹಾ. ಆ ಮಾತ ಲೆತ್ತೊಂಬರ್ತದೆ ಮಾತೆರನ್ನ ಎದುರು ಸಾಮೂಹಿಕ ಈಯಾಹ ವಿವಾಹ ಈಯಾಹ ಮದಿಮೆ ಮದಿಮೆ ಆಯ್ತು ಪುಟ ವಿಶೇಷ ಎಂಚ? ಒಂದೊಂದು ಪೊಣ್ಣುಲೆಗೆ ರಡ್ಡು ಕರಿಯಲ್ಲಿ ಎಂಚ ರಡ್ಡು ಕರಿಯಲ್ಲಿ ಒಂದೊಂದು ಪೊಣ್ಣುಲೆಗೆ ಅನ್ನ ಮಗ ಹಾ. ಈ ಲೋಕದ ನೀವು ಉಂಡಿ ಹಾ. ಒಟ್ಟಿ ಪೊಣ್ಣು ಒಂದೇ ಕರೆ ಒಂದು ರಡ್ಡು ರಡ್ಡು ದಾದ ಅಪ್ಪಂಡ ಇಲ್ಲರ್ಪುನಕ ಮೀನಕ ಬೆಚ್ಚನೆ ತಾಳಿದ ಬಂಗಾರ ಕಪ್ಪಾಪುಜ ಹಾ. ಅದಕ್ಕೆ ಇಲ್ಲರ್ಪುನಕ ಪಾಡಿರ ಅಜಿಪ್ಪ ರೂಪಾಯಿ ಹಾ. ಓಣಗ ಬಣ್ಣಕ ಪಾಡಿರ ಅಜಿಪ್ಪ ಸಾರದ ಈತು ತೋರ ಹಾ. ಕಂಡನಿ ಕಾರ್ ತರಪಿ ಪಲ್ಲು ಮಾಡಿ ಹೋಯ್ತು ಏನದು ಅಕ್ಕ ಕಾಸಿ ಅನ್ಕೊಂಡ ಏನು ದಾಯ ಮಾಡ್ಬಿಟ್ಟು ಕೇಳಿ ಏ. ಎಂಟು ಪುದಾರ್ ಬರಿ ಹೇಳತ್ತಿ ಬೊಕ್ಕ. ಪಾಪದ ಪೊಣ್ಣುಲೆಗ್ ಮದಿಮೆ ಹೊಡ್ದತ್ತಿ ಬೊಕ್ಕ. ಬೊಕ್ಕ ಈರೆಗ್ ಪುದಾರ್ ಬರಿ ಹೇಳತ್ತಿ ಬೊಕ್ಕ. ಅಂಚಾಂಡಲ ಈರ್ನ ಒಂದ ಖರ್ಚು ಆವಡು ಓಹೋ ಗಂಟು ಕಟ್ಟು ತೀತಾರೆ ಅಂದ ಆ ಬುಡುವೆ ಬುಡುವೆ ಏನು ದಪ್ಪ the ನಿನ್ನ ತಂಗಡಿಗೆ ಮತ್ತೆ ಯಾವ ಓ ಹಿಂಗೆ ನಮ್ಮ ದಳವಾಯಿಲಿಗೆ ಮರೆತು ಬಾರ್ದಿ ಎಂಚ ನಮ್ಮ ದಳವಾಯಿಲಿಗೆ ಮರೆತು ಬಾರ್ದಿ ಏನು ಅಂದ ಅದೇ ಅದೇ ಈ ಮಕ್ಕಳು ಕಾಡದ ಈ ನಿನ್ನ ಬುದ್ಧಿ ಬುದ್ಧಿ ಜೊತೆ ತಾಯಿ ಮಕ್ಕಳು ಆಯ್ತು ಅದು ತಪ್ಪಂತೆ ಅದನ್ನ ಅಂದಾಗೆ ಅಂದೆ ಅಂದ. ಪಾಡ್ತಿನ ಅಂದ ಅಂದು ಮರ್ತು ಪಾಡ್ದೆ ಬೊಕ್ಕ ನನ್ನ ಅಷ್ಟಮಂಗಲೋಡು ಕೇಳಿ ಬರ ಪಾಡ್ದಿ ತಾಯಿ ಮಾಡ್ಲಿ ಪಾಡ್ದೆ ಮರ್ತು ಪಾಡ್ತೀನಂಡೆ ಬುದ್ಧಿ ಪಿಲಿಪರಂತ ತಾನ ಮನೆ ಗಾಯ ಆಗ್ತಿತ್ತು ಗಡಿ ಗುಣ ಉಂಡೆ ಮರ್ತು ಪಾಡೋಡ ಹೊಡ್ಚ ಇಕ್ಕ ಆಯ ಅವ ನಮ್ಮ ಓ ಏಳು ತಿಂಗಳು ಬಿಟ್ಟಿನ ಏಳಾರು ತಿಂಗಳು ಎಲ್ಲಿ ಆಗ್ಬಿಡ್ತು ಐಟ್ಲ ಇಲ್ಲ ಒಂದಾರು ತಿಂಗಳು ಬರ್ತಿದೆ. ಎಂಚ? ಎಂತ ಅಣ್ಣ ಹೊರ್ಬೋಡತ್ತ ಮಾತೆಲ್ಲ ಬೆಪ್ಪುನ ಏಳಾರು ಬೆತ್ತದೆ ಈಗ. ನಾ ಆಯ ಕಡಿ ಕಡಿ ಬಳ್ಳಿ. ಅವತ್ಯ ಆಯ ಆಯ. ಯಾನ್ಲ ಗಾಯಕ್ಕೆ ಬಂದ ಬುಕ್ಕ ಬಂಜಿಗೆ ತರಕ್ಕೆ ಮರ್ದು ಆಡ್ತೇನೆ ಬಂಡೆನ. ಐಕ ಅಂಕ. ಐಕ ಅಂತ ಕೇಳು ನಮ್ಮಟ ಇದು ಚೂರು ಸರಿ ಅರ್ಥ ಮಾಡ್ಕೊಂಡು. ಅಲ್ಲ. ಅಂದ್ರೆ ಬೈದೈತ ದಾಲ ತಿನ್ಪೆ ನಮ್ಗೆ ಕೇಳಿ ಉಂಟು ನನ್ನ. ಏನು ನಮ್ಮ ಇಲ್ಲದ ಬಿನ್ನೆ ಅತಿಥಿ ದೇವೋ ಭವ. ಇಲ್ಲ ಯಾನ್ ಸಮಾಪ ಈಕೇನು ಓ. ಅಪ್ಪಾಜಿ, ತಿನ್ಪ ನನಗೆ ಅಂದ್ರೆ నీకు ಉಂಪುನ ಅಭ್ಯಾಸ ನೀನು ಉಂಟ ಮಾರ, ಉಂಪುನ ಅಭ್ಯಾಸ ಉಂಟ ಮಾತ್ರ. ಅಂಚಕ್ಕೆ ಕ್ರಮ ಉಂಟು ಉಂಪುನ ಅಭ್ಯಾಸ ಅಯ್ಯೋ ಉಣಂದ ಈತ್ ಮಲ್ಲ. ಉಂಪತ್ತಾ? ಉಂಪೆ. ಏನು ನಾವು ಉಪ್ಪೆಲ್ಲ ಬಲಂತೇನ? ಉಪ್ಪೆಲ್ ಉಪ್ಪೆಲ್. ಬಲಂತೆ ಮೆನಲ ದೊಂಡೆಡೆ ಬಲಂತೆ ಜಾಪುಜಿಗೆ. ಹೌದಾ? ಅನ್ನ ಮಾರೆ ಪೋಯಿನಲ್ಪ ಮಾತನಿಗೆ ಸಾರ್ವಜನಿಕರಿಗೆ ಬಲಂತೆ ಬೇಕಂದಲ್ಲ, ಉರ್ಪೆಲ್ ಬೇಕಂತ ಗೊತ್ತಂತ ಸರಕೆ ಅಂತಾನೆ ಅಲ್ಲ ನೀ ಅಂತೆಲ್ಲ ಉರ್ಪೆಲ್ಲ ಹೊಡ್ದಂಡ ಪೋಯಿನಲ್ಪ ಕಿರಿಕಿರಿ ಮಾಡ್ಕೊಂಡ ಬಣ್ಣ ಗಡೆ ಅವು ನುಪ್ಪು ಮಾರ್ನ ಅಂಗಡಿ ಪುಡತ ಅಲ್ಪ ಉಂಟದ ಅನ್ನ ರಡ್ಡು ಉರ್ಪೆಲ್ದ ನುಪ್ಪು ಕೊರ್ಲೆ ಪತ್ತೊಂಬರಡ ನನ್ನ. ರಡ್ಡ? ಅಂದೆ. ರಡ್ಡೆ ರೇಕ್ ಮತ್ತ? ಒಂಜಿ ನಿಕ್ಕಿ. ಬುಕ್ಕೊಂಜಿ. ಬುಕ್ಕೊಂಜಿ ಎಂಕ್ ಮಾರೆ. ನಿನ್ನ ದೊಂಡೆಯಲ್ಲಿ ಜಪ್ಪು. ಬೊಕ್ಕ ಎಂಚಿನ ನುಪ್ಪು ಕೊರ್ದು ಆಯ್ನ ದೊಂಡೆಂಟಿ ಕಲ ಹೊಡ್ಕೊಂಡ್ಬಲ್ಲ ಪರ್ಪೆನಕ್ಕೆ. ಏಕ ಏಕ ಮಾತ ಹೀಗೆ. ಮತ್ತೆ ಇದೇ ಧರ್ಮೋದಕ್ಕೆ ನಾನು ಅಭ್ಯಾಸ ಉಂಟು. ಹೀಗೆ. ನನ್ನ ಏರ್ನ ಕ್ಲಿಯರ್ಲ ಬರಡು ಪರ್ಪನ ಇತ್ತನೆಲ್ಲ ಕಣ್ ಕಡೆ ಅಪ್ಪಾಜಿ ಪರ್ಪನ ಅಂತ ಕೇಳಿದ್ರೆ ಅಂದೆ ನಿಕ್ಕ ಪರ್ಪನ ಅಭ್ಯಾಸ ಉಂಟದ? ಪರ್ಪೆ ಪರ್ಪೆ. ಪರ್ಪ ನಿನ್ನ ಹೋವಿಯಾ ಪರ್ಪನ? ವೈರು ವೈರು. ವೈನ್ ಬರ್ಪನ ವೈನ್ ಬರ್ಪ ಹೋಗು ನಿನ್ನ ಪರ್ಪನವು. ಅಂಚ ಉಂಡ. ಅಲೆನ ಪೇರ ಕೊಜಪ್ಪ ಬೊಂಡನ ಸರ್ಬತ. ಒವ್ವೇನು ಅಲ್ಪ. ಓವೇ ನಮಗೆ ನಮ್ಮ ಒಳ್ಳೆ ಪರ್ಪೆ ನಂದು ಬೊಂಡ ಕೊಣ ಕೊರು ಯಾರು ಬೊಂಡ ಉಷ್ಣ ಒಂಡೇನ ಕೂಡ ತಾರದ ಕಿಲಕ್ಕೆ ಕೊಣ ತಿಕ್ಕ. ಅವ. ಕೇಳಿ ಮುಂಜಾಗ್ರತೆ ಕ್ರಮ ಹೋಗು. ಅಂಚನಾ? ಅಯ್ಯ ಎಂಕ ಅಲೆನ ಪೇರೋ ಬೊಂಡನ ಬರ್ದ ಅಭ್ಯಾಸ ಇಜ್ಜಿ, ದಯವಿಟ್ಟು ಏನು ಕಾಡುತ್ತೆ ಎಂಕ ಒಂಜಿಲ ಬೊರ್ಚಿ ಬುದ್ಧಿ ಎಂಕ ಕಾಲಿ ನೀರು ಕೊಡ್ತು ಬಿಟ್ಟು ಎಲ್ಲೇ. ನೀರು ಕೊರನ ಬಾಕಿದ ಬತ್ತಮ್ಮ ಇದ್ದಾನೆ ಬಣ್ಣ ಆಯ್ತು ನೀರು ಕೊರತೆ ಯಾವ ನಮ್ಮ ಕೊರತು ಕಾಯಿ ಓಳು ಪದೇ ಪುದೆ ದಾಟು ಓದಿದ್ದು. ಅವ ಬಣ್ಣ ಆಯ್ ಮಾಡ್ದೆ ಆಯ್ ನಮ್ಮ ಬಾಜನ ಉಂಟೆ ಉಂಟೆ ಆ ಬಣ್ಣಗಳ ಒಂಜಿ ಮಣ್ಣದ ಒಂಜಿ ಕರ ಬತ್ತೊಂಬರ್ಪಿ ಹಾ ಮುಕ್ಕುಜಿಲಿ. ಮುಕ್ಕುಜಿಲಿ ಅತ್ತೆ ಕುಜಿಲಿ. ಅವೆ ಮುಟ್ಟ ಬಾಯಿ ಮತ್ತೊಂಬರ್ಪಿ ಅటు ಸುಮಾರು ಉಪಯೋಗ ಆಗುತ್ತೆ. ಎಂಚೆ? ನೀರು ಮೈತದ ಒಂದು ವಾರದಿಂದ ಟೆಂಪ್ ಕೊಡ್ಬಿಡು. ಆಯ್ತು ನಿನ್ನ ಪುನಃ ಉಂಟು ತಪ್ಪಿಯ. ಟೆಂಪು ಟೆಂಪು. ತಪ್ಪು ತಪ್ಪು. ಒಂದೆಲ್ಲ ಬೂರ್ದ ಬುಡಣ ಅನ್ನ ಅರ್ಧ ಮಣ್ಣು ಬಡ್ದು ಗುಲಾಬಿ ನಡ್ರ ಬುಕ್ಕಳ ಇಡಿ ನನ್ನ ಗಂಜಿ ಬೇಕಾರ ಬುಕ್ಕಳ ಅಂಚನೆ ವೈಕ್ಲ ಉಪಯೋಗ ಬರದೇ ಇತ್ತಿಂದಾಂಡ ವೈಕ್ಲ ಉಪಯೋಗ ಬರಂದ ಇತ್ತಿಂದಾಂಡ ಎಲ್ಲಂಜಿ ದೂಪೆದ ಮಜಲ್ದಿ ಇಂಚ ಕತ್ತಿ ರೊಟ್ಟೆ ಮಾಡ್ತದೆ. ಯಾರು ನೀರು ಮಂಡೆ ಚಂದ ಬುಕ್ಕ ಎಂಚಿನ ಎಂಚ ಮಾತ ಕೆಣ್ಣು ನನ್ನ ನಿನ್ನ ಎಂಚಿನತ್ತೆಲ್ಲ ಎನ್ನ ಸರಿ ಯಾನಕ. ಯಾರು ನೀರು ಮಾಪು చెప్పೆ. ಈ ಎನ್ನ ಹಾಸಿಗೆ ಈ ಯಾನ ಬೇರ್ನ ಬಜೆಟ್. ಹಾ. ಯಾರು?